ಬತ್ತದ ಯಾನ್ ಖಾಲಿ ಆನ ಪುದರ್ಲ ಇತ್ತೇನೆ. ಪಂಚಾಯತ್ ಎಂಕುಲು ಮುಲ್ಪ ಮುಂಗುಲಿ ಬರ್ಪುನ ಮಟ್ಟ ಕಟಬಾರ್ದು ಸಾಂಕುನಿ ದಿನಕ್ಕು 2 ಕಿಲೋ ಬಾರು ಜನ್ಮ ಕೋರಿ ಅಥ ಉಂಡು ಎಂಕಲೆಡ. ಕೋರಿ ನೆಟ್ಟ ಪ್ಯಾಕ್ ಮಾಡಿ ಬಳಸಿ ದಾಲ ಅಂತಿದ್ದೀಯ ಮೂರು ಜನಗೆ ಕೇಳಿದ ನಿಮಗೆ ಕಂಡಕ್ಟರ್ ಇಂಜಿನಿಯರ್ ಜಪ್ಪ. ಕೋರಿಲಿಂದ ರಜೆ ಕೊಟ್ಟಿದ್ದು. ಆಮೇಲೆ ನಾನು ಅವಳು ಬುಲ್ತಿನ ದಾಂಡ್ಯ ಒಂಜೆಲ್ಲ ನಡುಟು ಹೊರಡ ಬುದ್ಧಿ ಧರ್ಮ ದಾಟಿ. ಸೊ ಹಾಯ್ ಮತ್ತೆ ರಗ್ಲ, welcome back to the channel dream blogs Kudla. ಅಲ್ಲ ಮೂಲತಿ ಪಕ್ಕಿತ್ತಲ್ಲ ಅಲ್ಲಿ ಫಸ್ಟ್ ದೋಷ್. ಸೊ ಇನಿ ಈ ಪ್ಲೇಸ್ ನಿಕ್ಲಿಗೆ ಓಲೊಂದು ಗೊತ್ತಾ ಒಂದು ಎಂಕಲ್ ಇನಿ ಫಸ್ಟ್ ಟೈಮ್ ಬರ್ತೀನಿ ಬ್ಲಾಗ್ ಇಡ್ಲ ಏನ ಫಸ್ಟ್ ಟೈಮ್ ಬರ್ತೀನಿ. ಯಾನ ಒಂಜಿ 13 ಇಯರ್ಸ್ ಬೊಕ್ಕ, ಮೇ ಬಿ 13 ಇಯರ್ಸ್ ಅವೆ, because ಮುರನಿ ಮದ್ವೆ 10 ಇಯರ್ ಆದ್. ಐಡ್ದುಂದು ಒಂಜಿ 2, 3 to 4 years ಬೈದಲ್ಲ, ಜಾಸ್ತಿ ಅವು 15 ಇಯರ್ಸ್ ಆಂಡ್. ಸೊ ಇದು ಉಪ್ಪುದಿತ್ತ ನಮ್ಮ ರಾಯ್ಡ್ ಪುಟ್ಟ ಮಾಮನೆಲ್ಲಾಡು. ಪುಟ್ಟನ ಗೊತ್ತುಂಡ? ಪುಟ್ಟೆ ಪ್ರೇಮ ತೋಷ್ಪವನಲ್ಲೇ ತೋಷ್ಪವೆತ್ತ ಏರಂದು. ಪುಟ್ಟನ ಇಲ್ಲ, I mean ಪುಟ್ಟೆ ದುಂಬು ಅಲ್ಪ ಇತ್ತೆ ಪುಟ್ಟನ ಅಜ್ಜಿ ಇಲ್ಲ. ಆಕ್ಚುಲಿ ಇತ್ತೆ ಪುಟ್ಟನೆ ಅಲ್ಲ, ಸೊ ಇತ್ತೆ ಪುಟ್ಟನ ಇಲ್ಲ. ಸೊ ಇದೊಂಜಿ ದಾದ ಪಂಡ ವಿಶೇಷ, ಮುಲ್ಪ ಭೂತಗುಂಡು ಅಗೆಲ್ ಅದು ಬೈದ ಕಾಂಡೆ ಬತ್ತದ ಬಂಟ್ವಾಳ ಇಡ್ತಾ. ಸೊ ಅಲ್ಪ ತಿಂಚಿ ಬತ್ತ. ಸೊ ತೂಕ ಮುಲ್ಪ ಒಂಥರ ಫುಲ್ ಎಂಚ ಬಂಡ ವ್ಯೂ ಎಡ್ಡೆ ಉಂಟು, ಹಳ್ಳಿ ತೋಟ ಒಂಥರ ಡಿಫ್ರೆಂಟ್ ಉಂಟು. ಸಿಟಿದು. ಸೊ ತೂಕ ಒಂಜಿ ರೌಂಡ್ ಪೋದುವರ್ಕ ಬಜ್ಜೆದ ತೋಟ ಉಂಟು ಮತ್ತ ಅಲ್ಲ ಪೆಜ್ಜಾರ್ ದಿಕ್ಕುನ ತೂಕ. ಅಂಚ ನೀನು ನಂಗೆ ಒಂಜಿ ಸ್ಪೆಷಲ್ ಜನ ದಿಕ್ಕದಿರು ಗುಂಡೆ ಏನಾರು ಬುಡ್ದು ಪೋಂದಿಜ್ಜೆ ತೋಷ್ಪ ಬೇರದು. ಗುಂಡ ಬಲಗುಂಡ ಬಲಗುಂಡ. ಹಾಯ್ ಪಾಪ, ಎಕಡೆ ಸ್ಟಾರ್ಟ್ ಮಾಡುದು ಎಕಡೆ ನೀವು ಬರ್ತದೆ ಯಾನ್ ಖಾಲಿ ಆನ ಪುದರ್ಲ ಇತ್ತೇನೆ. ಬಲಗುಂಡ ಪೋಗುಂಡ ಕುಲ್ಲುಗುಂಡ. ಬಲಗುಂಡ ಪೋಗುಂಡ ಕುಲ್ಲುಗುಂಡ. ಕೈ ಕುಲ್ಲೆ. ಕಾಮನ್ ಬಾ ಯಾನೇ ಒಂಜಿ ನಾಯಿದೆಲ್ಲ ಬಿಟ್ಟು ಏನಾದ್ರು ಕಡೆ ಮತ್ತೆ ಮತ್ತೆ ತೂಕ ನಿಕ್ಲೆನ ಪುಟ್ಟೆಯನ್ನು ತೋಷ್ಪವೆ. ಇದು ವ್ಲಾಗ್ ಒಂಥರ ಡಿಫ್ರೆಂಟ್ ಉಪ್ಪು, ಎಂಚ ಆಪುಂಡು ಎಂಕ್ಲ ಗೊತ್ತುಜ್ಜಿ. ಸೊ ಏರ್ ಮತ್ತೆ ಚಾನಲ್ ಪಸದ ತೂವೊಂದುಲ್ಲಾರು ಲೈಕ್ ಮಲ್ಪುಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಆವಂದಿನಕುಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಅಂಚನೆ ಶೇರ್ಲ ಮಲ್ಪುಲೆ. ಸೊ ತೂಕ ಇನ್ನಿತ ವಿಡಿಯೋ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ತೂಕ ಪುಟ್ಟೆ ಕೋರಿ ತೊಲ್ಲೊಂದುಲ್ಲೆ ತೋಷ್ಪವೆ ಐತೆ ಬಲಿಪುವೆ ನಾನು. ನಮ್ಮ ಪುಟ್ಟ ಮಾಮು ಮೂಲುಲ್ಲೆ. ಅವು ಎನ್ಮ ಜನವರಿ ಕಡಕ್ಕೆ. ಅಲ್ಲೇ ಬಿಟ್ಟೆ ಗ್ಯಾಪ್ ಬಿಟ್ಟೆ ಗುಲ್ದಿನಿ ನಾಚಿಗದ ಬಿಟ್ಟೆ ಹೊಸತ್ ನಾಯಿ ದಿಕ್ಕದಂಡೆ ನಾಯಿದ ಬಿಟ್ಟೆ ಗುಂಡೆ ಕೊಲ್ಲುಗುಂಡ ಕೊಲ್ಲುಗುಂಡ ಪೋಗುಂಡ ಗುಂಡ ಪೋಗುಂಡ ಬಲಗುಂಡ ಗುಂಡ ಬಲ ಗುಂಡ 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 ಬಲ ಸೆಕೆಂಡ್ ಬಲ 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 ಬತ್ತೆ ಬತ್ತೆ ಗುಂಡೆ. ಆ ಗುಂಡೆಗೆ ವಾಸೆ ಉಂಡೆ ಅವು ನೀರು ಮತ್ತೆ ದೊಡ್ಡ ಮತ್ತೆ ಓಯ್ ಗುಂಡ ದಾದ ಗುಂಡ ಕುಲ್ಲು ಗುಂಡ ಗುಂಡ ಕುಲ್ಲು ಗುಂಡ ಏ ನಾಯ ನಾಯಿಯ ದಾದ ಗುಂಡ ದಾದ ಗುಂಡ. ಓ ಪೋ ಗುಂಡ. You can't speak like that now. How to give the respect in your back? ಆ ಗುಂಡೆ ಗುಂಡೆರೆ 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 ಕೊಲ್ಲೆ ಗುಂಡೆರೆ. ಓ ತಾ ವ್ಯೂ ಎಂಚ ಉಂಡು ತೋಜ್ಪಾವೆ ತುಲೆ. ಪಿನ ಸಾರಿ ಕಟ್ಟ ಖರ್ಚು ಪಾಡುದು ಒಂಜಿ ಬತ್ತ ಅಲ್ಪ ರೇಟ್ ಉಂಡು ಗೊತ್ತು ಜೇತ ಕಟ್ಟ. ಸೊ ಇಲ್ಲದಲ್ಲೇ ಪೋಯಿ ಇಂದು ಪರ ಇಲ್ಲಿತ್ತೆ ಯೂಸ್. ಸೊ ಇಂದು ಪರ ಇಲ್ಲ ಇತ್ತ ಮುಲ್ಲೇರ್ಲ ಇಜೇರು ಈ ಮತ್ತೆಲ್ಲ ಉಡುಪುನು ತಾರ ರಾಶಿ ಉಂಡು. ಅಂಚನೆ ಬಾವಲಿಲ್ಲ ಉಂಡು, ಯಾಕಂದ್ರೆ ರಡ್ಡು ಬಾವಲಿ ಇತ್ತನೆ. ಅವು ಪ್ರೇಮ್ನ ಮಮ್ಮಿಲ ಡ್ಯಾಡಿನೆಲ್ಲ ಫೋಟೋ. Ghost hunting. Oh my God. What a one. രണ്ട് പാവലിത്തന്. ಅಲ್ಲಿ ಬಾವಲಿ ಅಲ್ಪ ಅಲ್ಲ ಅಲ್ಪ ಬಾವಲಿ ಒಂದು ಬಲ್ದು രണ്ട് ಬಾವಲಿ ಟಾಪ್. ಬೈ ವಿಜಯ್. 3 years actually, ಒಂಚೂರು 2-3 ಮಂತ್ಸ್. ಹಾಯ್ ಮಲ್ಲ. ಹಾಯ್ ಬನ. ಇದು ಯೂಟ್ಯೂಬ್ ಬರ್ತಾರೆ ಇಲ್ಲ. ಹಾಯ್ ಪಲ್ಲಿ ಪಲ್ಲಿ ಹಾಯ್. ಹಾಗೆ ಯೂಟ್ಯೂಬ್ ತೂಯರ ಬಲ್ಲಿ ಬಂತರಿಗೆ ಅದ. ಆಯ್ಲ. ದಾದ ಉದರಿನ? ಯಾಮನ್. ವೇದಾಂತ್ ಅವು ಅನ್ನೇನಾ? ಇದ್ದಿಗ. ಅಲ್ಪ ಒಳ್ಳೆ ಅನ್ನೆ ಒಳ್ಳೆ ಡೇಟ್ ಇಲ್ಲ. ಅಣ್ಣನ ಬುದಾರು ದಿಗಂತ್ ವೇದಾಂತ್ ಓ ಸ್ಕೂಲಿ. ಆಯ್ಲ ಬದವ್. ಇನ್ನು ರಜನಾ ಇಂಚಿಗೆ? ಪಕ್ಕಿಂಗಿ ಸಂದತಿ. ಇಂಚಿ ಅಕ್ಲೆಗುಂಡು ಸಂಡೆ ಉಂಡದ. ಆ ರಜೆ ಮಲ್ತೀನಿ ನೀನು ಊತ ಹೋಗೊಂಡು. ಸ್ಕೂಲ್ ಇತ್ತು ಐತೆ ಸ್ಕೂಲ್. ಎಂಗ್ಲು ಬಂದಾಗ ಓಪನ್ ಇತ್ತು. ಓಪನ್ ಇತ್ತು. ಅಂದತೆ. ಹೌದು ಅಂಡ್ ಎಲ್ಲ ಟೀಚರ್ ನೆನಪಿರು. ಮಲ್ಪಂಡಿಗೆ. ಅಲ್ಲ ಈ ಎಕ್ಕಡ ದಿಂಚೆ ಬರೋದು ದಾನೆ ಮೈಜಿ. ಕಾಪಿಯಾ. ತಕ ಈ ಜನರಲ್ಲಿ ಪಾತ್ರ ಪಗ. ಬಂದರೆ ಬಾಬಾ ಬುದ್ಧು ಚುಲ ಈ ಬ್ಯಾಗ್ ನಿನ್ನ ಹೋಮ್ವರ್ಕ್. ಹಲೋ ಹಲೋ. ಈ ಟ್ರೈ ಪಡ್ತಾನ ಕೋರಿಗೆ ಆಗ್ತದೆ ಇಮ್ಮೆ ದಾದ ಇದು ಮಲ್ಲ ಬಡವತ್ತು ಅಡ್ಡುಂಡು ಸೇಮ್. ಪೂರ ಇದಕ್ಕೆ ಬ್ಯಾಕ್ ಸೈಡ್ ಒಂದು. ಅಂದ ಮಾರೆ ಮಾತೈನಿ ಹಿಂಗೆ ಪಿಂಕರ್ ಮಾಡಿದೆ ಮಾತೊಂತದನು. ಕಟ್ಟುನ ಕೋರಿಗೆ ಅವು. ಕಟ್ಟಣ ಕೋರಿಯಾ? ಐಕೆ ಆಟಿಟ್ಯೂಡ್. ಅಡ್ಲ ಒಂಜಲ್ಲ ಕಾಣು. ಹಾಂ ತಗ ಇತ್ತಾನೆ ಮಾಮಡ ಅರ್ಧ ಪಾತ್ರ ಒಂದಲ್ಲ ತುಗ ಅರಡನೆ ಪಾತ್ರ ತಗ. ಅರಡ ಬಾದ್ರೆ ಉಕೇನು. ಹಾಂ ಪಲ್ಲೆ. ಹಾ ಅವೇನ ಬಾ ಬಾವನ ಕೋರಿ ಅವು. ಹಾಂ. ಅವು ಬಾರಿ. ಆಮೇಲೆ ಇತ್ತಿನ. ಕಟ್ಟುಣ. ಹಾಂ. ಅವು ಕೋರ್ದ ಆಟ ಪೋಪುಣ ಅಂಚ ಇತ್ತೆ ಎಂಕುಲು ಮುಲ್ಪ ಮುಂಗುಳಿ ಬರ್ಪುಣ ಮಾಡ ಕಟ್ಟಬಾರ್ದು ಸಾಂಗುಣಿ ದಿನಕ್ಕೂ ರಡ್ಡು ಕಿಲೋ ಬಾರು ಎನ್ಮ ಕೋರಿ ಮತ ಉಂಡು ಎಂಕಲೆಡ. ಅಂಚ. ಎನ್ನ ಕಟ್ಟುಣ ಎನ್ನ ಪುದರ್ ಮೋನ ಮೋನ ಇರು ಬಂದದ್ದು. ಲೇ ಅಲ್ಪಲ್ಲಿ. ಆರು ಎನ್ನ ಬಾವೆ ಎಲ್ಲಿಯ ಬಾವೆ. ಅಲ್ಪ ಇದೇಟ್. ಅಂಚ ಇನಿ ಭೂತದವಲು ಎಂಕುಲು ಒಂಜಿ ಸಂದರ್ಶನ ಮಲ್ತೊಂದುಲ್ಲ. ನಾನೈತೆ ನೆಕ್ಸ್ಟ್ the further ದುಂಬದ ಪುಟ್ಟೆ ಬಂತೆ. ಹಾಂ ಪುಟ್ಟ ನೆಕ್ಸ್ಟ್ ಈ ಬನ್ ಕೊರ್ದ ಕಟ್ಟದ ಆಡದ ಅಲ್ಲ ಜಾಯ್ ಕೊರ್ದ ಕಟ್ಟದ ಗೊತ್ತು ಜಾಯ್ಗೆ ಪಾಲಿಶ್ the ಡೆಂಟಿಂಗ್ ಮತ್ತೆ ಕೆಂಡಾಯ ಬಂತೆ. ಇತ್ತೆ ಪುಟ್ಟೆ ಕಲ್ತು ಕಲ್ತು ಮಾತ ಗಾಡಿಲ ಕೊನಪೆ ಗತಾ ಕೊನಪೆ ಅದೇ ಪೋನ ಕೊಂಚ ಆರಾಮ ಆಪುಣತ. ಒಂಜಿ ಲೊಕೇಶನ್ ಕಟ್ಬಿಟ್ರೆ ಬಂತೆ. ಲೊಕೇಶನ್ ಕಟ್ಬಿಟ್ರೆ ಲೈವ್ ಲೊಕೇಶನ್ ಓಪನ್ ಆಪುಜೆ ಇಟ್ಟು ಅದನ್ನ ಲೊಕೇಶನ್ ಇಂಡೆ ಬತ್ತೀರಿ. ಬಲಗುಂಡ. ಬರೋಚವ ಈ ಬರೋಚಿ ಯಾರು ಪಕ್ಕಡ. ಗುಂಡ ಬಲ್ಲ ಗುಂಡ. ಕೊರ್ಪು ಜೇರಿ ಬರೋಚವ ಬರೋಚಿ ಬರೋಚಿ ಲೆಪ್ಪು ಪೊಕ್ಕಡೆ. ಗುಂಡ. ಬರೋಚಿ ಬರೋಚಿ. ಗುಂಡ ಗುಂಡ ಬಲ್ಲೆ ಸೆಕೆಂಡ್ ಗೋಲ್ ಬಲ್ಲೆ ಸೆಕೆಂಡ್ ಗೋಲ್ ಅಲ್ಪಡ ಅಲ್ಪಡ ಐಸ್ ಆ ಗುಡ್ ಆವಪ್ಪ ಗುಡ್ ಡಾಗಿ ಅವೇ ಇದೆ ಗುಡ್ ಡಾಗಿ ಅವನ್ ಚೆಕಂತ ಬಲಗುಂಡ ಕುಲ್ಲುಗುಂಡ ಇನ್ನದೇ ಕಾರ್ ಕಂತನು ನಾಚಿಕೆ ಮುಳ್ಳು ಮುಳ್ಳವು ಮುಳ್ಳು ಸಿಯಾ ಇಲ್ಲ ಬೈ ಮಲ್ಲ ಸಿಯಾಗಿ ಪೆತ್ತದ ಹೋಳಿಗೆ ಪೆತ್ತದ ನವಿಲ್ಗಾರಿಯಾ ಒಲಿತ್ತು ನಾವು. ಓ ದೇವರೇ ನವಿಲ್ಗಾರಿ ದಿಕ್ಕನ್ ಪೊಯ್. ಪೆತ್ತ ಪಾಪನ ಜೋರ ಗೊತ್ತಿಸಿ ಮೆಲ್ಲ ಕೈತಲ್ಲ ಬಾ ಅಮ್ಮ ಬಲೆ ಬಲೆ ಬಾ ಹಲೋ ಹಲೋ ಪೆತ್ತ ಜೋರುಂಡ ಬರತ್ತು ಶ್ರೀಯಾ ಬಲಿ ಬರ ಬಲಿ ಬರೊಚ್ಚಿ ಪೆತ್ತ ಅಂಬಿ ಪಾಡ್ತದೆ ಬಲೆಪ್ಪ ಬಲೆ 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 ಎಂದು ಬೊಚ್ಚ ಅಂದು ಜೋರುಂಡು ಪೆತ್ತ ಅಲ್ಲೇ ಮುನ್ನಪ್ಪೆ ಮುನ್ನಪ್ಪೆ ಮುನ್ನಪ್ಪನ ಕಟ್ಟಿಂಗ್ ಈ ಸರ್ತಿ ಬೊಂಡಗೆ ಎತ್ತಿಲ್ಲ ಆತನ ಮಾತ್ರ ತೋರಿಸ್ಪೆ ಮುನ್ನಪ್ಪನ ಕಟ್ಟಿಂಗ್ ಬೈ ನಮ್ಮ ಮುನ್ನೆ ಬತ್ತೆ ಈ ಸರ್ತಿ ಮುನ್ನನ ಕಟ್ಟಿಂಗ್ ಸ್ಪೆಷಲ್ ತೋರಿಸ್ಪೆ ಮುನ್ನನ ಕಟ್ಟಿಂಗ್ ಇಲ್ಲಿ ಇದು ಬೊಂಡ ಬೊಂಡ ಅಡಿಗೆ ಎತ್ತಿಲ್ಲ ಕಾತಂತಲೆ ಎಂಚ ಉಂಡು ಕಮೆಂಟ್ ಮಾಡಲಿ ಮುನ್ನನ ಕಟ್ಟಿಂಗ್ ಸೈಡ್ ಫುಲ್ ತೋಟ ರೌಂಡ್ಸ್ ವರ್ಕ್ ಅಂಚಿ ಬೈ ಮುಪ್ಪರನಿಗೆ ಮೂಜಿಗೆ ಹೋಡು ಅಪ್ಪ ಸರಿ ಏನ ಆಸ್ಟ್ರೇಲಿಯಾದ ಮಕ್ಕಳ ಇಂಡಿಯಾದ ಬೌಲಿಂಗ್ ಲೈನ್ ಎಡ್ಡು ಉಂಡು ಬೊಕ್ಕ ಪಂಡ್ರಾ ಸಮಿ ಸಮಿಲ್ಲಿ ಮಾಮಿಗಿತ್ತ ಮೊಬೈಲ್ ಹೋಯ್ತದೆ ಅದಂತ ಶಾರ್ಟ್ ಮಾಮಿನ ಮೊಬೈಲ್ ಒಂಜಿ ಪಿಂಕ್ ಒಂಜಿ ಮೊಬೈಲ್ ಇತ್ತು ಮೊಬೈಲ್ ಕೊಡ್ತಿತ್ತ ಅವಲ ಪೋಂಡು ಬಗೆ ಅಂಡೆ ಮುಂದೆ ತೋರ್ಪೆಗೆ ಅದಕ್ಕೆ ಎಂಚಿನ ಅಲ್ಪವೇನು ಎಂಚಿನ ಅಲ್ಪವೇನು ಅದೇ ಐತೆ ಮುಲು ಕಂಡ ಮತ ಉಂಡು ಕಂಡ ಪಂಡ ಅದೇ ಮತ ಕ್ಲೀನ್ ಆತನ ಆಯ್ತು ಎಂಕ್ ಪಂತ ಗೊತ್ತುಜ್ಜಿ ಸೊ ಮಾಮಿ ಆಯ್ತು ಇಂಟ್ರಾಕ್ಷನ್ ಕೊರ್ಪೇರು ಪೊಯ್ ಉಂದು ನಮ್ಮ ನೇಜಿ ನಡ್ಪತೆ ಐದು ಕವು ಗ್ರಾಸ್ ಐಟ್ ಬಾರ್ ಪೂರ ಬರ್ಪತೆ ಐನ್ ಕಟ್ ಮಂತದು ಅವೆನ್ ಬಾರ್ ಹಾಕುದು ಬಾರ್ ಅವು ಉಂಡು ಇಂದ ಖಾಲಿ ಆಯ್ತಾ ಆಯ್ತು ಬಾರ್ ನೌಲ್ ಪಾಡ್ದು ಓಡು. ಐತು ನೆಟ್ ಪಾಡ್ದು ಉಂದು ಪದ ಐಕ್ ಫರ್ಟಿಲೈಸರ್ ಜಾಸ್ತಿ ಆರ ಪಂಡ ಆಯ್ತು ಗೊಬ್ಬರ ಆರ. ಸ್ವಾಭಾವಿಕ ಪಂಡ ದೊಂಬುಗು ಆಯ್ತು ಪೂರ ಡ್ರೈ ಆಪುನ ಬದಲು ಮೇಲ್ ಪಾಂಡ ಕಂಡ ತೋಟ ಇಜ್ಜಿರಲ್ಲ ಆತು ಈ ನೋಚುದು ಪಂಡ ಐತ ಬಾರನು ಅಕುಲು ಮಿಲ್ಲು ಕೊರ್ಪೆ ರೈಸ್ ಮಂತೆ ನೇನ್ ನೆಕ್ಕೆ ಪಾಡ್ನು ಗೊತ್ತಾ ಓಕೆ ಓಕೆ ಹಂಗಾರೆ ನಾವು ಫುಲ್ಲು ಸೂರ್ಯ ದೇವರು ಜುಂಬು ಜುಂಬು ದಾಲ ಅದೇ ಎಂಕ ಆಕ್ಚುಲಿ ಗೊತ್ತಿನ ಅಪ್ಪ ಏನಂದ್ರೆ ತೆಪ್ಪಲೆ ಅಲ್ಲ ಇದಟ್ಟು ಒಂಜಿ ದೈ ಉಂಡ್ಯಾ ಸೊಕ್ ಸೊಕ್ಕುದಾ ದೈ ಮುರಣಿಯವರಿಗೆ ನೀನು ಮಿಷಿನ್ ಕಟ್ ಮಂತಿದ್ ನಿನಗೆ ಯಾರು ಕಟ್ ಮಂತ ಒಂದು ಫೋನಾಗಿ ಎದುರುಡು ಒಂಜಿ ಹುಚ್ಚು ಫೋನ್ ಉಂಡಿಗೆ ಅವೇ ಮೋನಂ ಪನ್ನಿ ಅವು ಪೆರ್ಮರಿಯದ ಎಂಕ್ಲೆ ಗೊತ್ತೆ ಅಲ್ಲೇ ಪೆರ್ಮರಿ ದಾಯ ಬಂದ ಆಯ ಪಾಪ ಬಂದು ಬೆರಿ ಪಾತೊಂದು ಪೋಯಿಗೆ ಅವು ಬೊಕ ಪೋಣಿಗೆ ಲೇತ ತೀರ್ಥ ತೋಟ ಅಲ್ಲೇ ಪೋಯ ಬಲ ಆಕ್ಚುಲಿ ಒಲ್ಪಾಡ್ದು ಆಮೇಲೆ ಪೋಯ್ ತೋಟಗ್ ನಮ್ಮ ವೇದಾಂತ್ ಇಂಟ್ರಡಕ್ಷನ್ ಕೊರೊಂದುಲ್ಲೆ ಪೋಯ್ ಈಗ ಎಲ್ಲೇ ಬಾಲೆ ಪುನಃ ಬರೋದಿತ್ತಲ್ಲ ಮೂಲು ಚಿಕ್ಕ ರಿಕ್ಷಾಡ್ ಹಾಲ್ ಬಜ್ಜಿ ಪೋಕೆಲ್ಲಿ ದಂಬೆ ಹೆಚ್ಚಿನದೆ ಅಪ್ಪು ಹಾ ಅಂಚನ ಹತ್ತು ಬಾರದ ವಿಡಿಯೋ ಅಂತಾರೆಗೆ ತೋಟದ ಬಲೆ ಮಮ್ಮಿ ಬರ್ಪುಜಾರಾ ಬರ್ಪುಜಾರ she ಈ ಪೋಪಂಡ ಪೋ ನಾನು ನೋಡಿಗೆ ಈ ಪೋಡಿಗೆ ಅಪ್ಪನ ಬರುಚ್ಚಿ ಪೋ ಅಲ್ಪ ಪೋ ನಮ್ಮ ಪೋ ತೂಕ ಆ ಬಲ್ಲ ತೋತದು ಯಾರ ಬಲ್ಲ ತೋತದು ಯಾರ ಬಲ್ಲ ಯಾರೊಟ್ಟಿಗೆ ಬಲ್ಲ ಅಲ್ಪ ಕೆರೆ ಬರೋದು ಬಾಲೆ ಜಾಗಿತ್ತೆ ಕಪ್ಪೈ ಬಲ ಬಲ ಶ್ರೇಯ ಓ ದೇವರೇ ಮುಟ್ಟ ವ್ಯೂ ಮತ್ತು ಬಂಡ ಇಂಕ ನಾಚಿಕೆ ಮುಳ್ಳು ಬಂಡ ಇಷ್ಟ ಅಂದು ಹಾ ವಾ ಬಲ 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 ಪೋಲಮ್ಮ ಎಲ್ಲ ತೋರ್ ಪ್ಯಾಂಡ್ ಇಲ್ಲಿ ತೋಡು ನಮ್ಮ ನೆಟ್ ತೋಡು ಮೀನು ಬತ್ತಕನ ತೋಡು ಮೀನು ಪತ್ತ ರಾಪು ಜಪ್ಪೆ ರಾಪು ಅಂಡ ಬಲೆ ಏರೇನ ತೋಟ ಬಿದ್ದಿದ್ದು ಗಿಡ ತೊಂದರೆ ಆಗುತ್ತೆ ನಾನು. ಅಡ್ಡೆ ವ್ಯೂಸ್ ಮಾತ್ರ ಸೂಪರ್ ಉಂಟು. ಅದ ಇದು ಅಂಟ ಮಾಡ್ತದೆ ಯಾಕೆ? ಅದು ಪೂರ ಹಾಕೊಂಡು ದುಮ್ಮು ಇಂಚಿ ಸೈಡ್ ಹಾಕೊಂಡು. ಹಾ, ಹಾ, ಹಾ. ಒಂದು ಬರಂದೆ ಪಂಡತೆ ಒಂದು ಉಂಡು ಕೆದು. ಅಂದ ಪೋಯ ತೂಕನ. ಕೆರೆ. ತಗೊಂಜಿ ಕೆದು ತೂಕ. ಈ ಮೆದ್ಲು ಗುಂಪು ತಟ್ಟೆ ಹಾಕುದು. ತಟ್ಟರಿಜ್ಜಿ, ತಟ್ಟದಲ್ಲ ಬೇರೆ ಪೋತುಂಡು. ಯಾ ತಟ್ಟುಂದ ಈ ಬತ್ತಿಂದ ಹೇಗೆ ಬಕ್ಕ ತೋಟ ತೂಪೆ ಕೆದ್ದು ತೂಪೆ ಅಂದು ಅದ ಪೈ ಅಲ್ಲ ಅವು ದೊಂಕೋ ಚಾಪು ಒಂದು ಪಡ್ದ. ಹಾಂ, ತೋಡು ಪೋಯಾರೆ ಆಯ್ತು. ಮೀನು ಉಪ್ಪಂದಿತ್ತು, ಮೀನು ಮಾತ್ರ ಸೈಟ್. ವಾ, ಹಾಂ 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 ಹಾಂ, ಬಚ್ಚಿ ಬಚ್ಚಿ ಅಪ್ಪಣ್ಣ ನಮ್ಮ ರಿಸ್ಕ್ ಬಚ್ಚಿ ಪೊಯ್. ಅಲ್ಲೇ ಬಲ ಗುಂಡ ಅಲ್ಲ, ಗುಂಡಲ್ಲ ಬರ್ತದ ಗುಂಡ. ಹಾಯ್ ಗಾವ ಮಾರಿ ಎನ್ನ ಪುದರ್ದ ಈ ಜನಕ್ಕೆ ಬಂತಿರೋದು ಅದ ಅಲ್ಲೇ ಬತ್ತೆ. ಆ ಬಚ್ಚಿ ನಮ್ಮ ಪೈ ರಿಟರ್ನ್ ಪೈ. ಕೆರೆ ಇಜ್ಜಿ, ಕೆರೆ ಪೋತುಂಡು ಮುಂಡನ ಕಟ್ಟಿಂಗ್ ಬೊಂಡದ ಬೊಂಡದ ಕಡೆಗೆತ್ತಿಲ್ಲ ಕತ್ತನ್ ಎಡ್ಡಾಯ್ತಾನೆ. ಇಲ್ಲ, ನೀ ಸರ್ತಿ ಫುಲ್ ಚೇಂಜ್ ಹೇಳ್ತೀನಿ. ಅವ ಮಲ್ತದ ಕೇರಳದ ಮೂಲ ಸೈಡ್ ಸೈಡ್ ಖಾಲಿ. ಕುಡ್ಲ. ಕುಡ್ಲ. ಕೇರಳ. ರಪ್ಪದ ಎಂದು ಏಜದ ಮೆಡಿಕಲ್ ಸ್ಟೂಡೆಂಟ್ ಇಲ್ಲ ಕಾಪುಂಡು. ಕೆ 70. ಅದು ಇವೆಂತ ರಪ್ಪ ಏಜದ ಮೆಡಿಕಲ್ ಸ್ಟೂಡೆಂಟ್ ಇಲ್ಲ ಕಾಪುಂಡು ಪುಟ್ಟಾನ ತುಲಗೆ ಇಂಚಿದ್ರಿಗೆ ಅಲ್ಲ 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 ಅಲ್ಲ. ಅಂದ್ರೆ ಯಶಸ್ವಿನಿ ಕೆಲವರು ತೆಂಕುಲು ಬಿರಿಯಾನಿ ತಿನ್ಪ ಅದು ಆರು ಸ್ಟೂಡೆಂಟ್ ನೆನಪರ ಅಂದು. ತೇಜಸ್ವಿನಿ ಗೊಬ್ಬು. ಹಾ, ಸಾರಿ, ತೇಜಸ್ವಿನಿ. ಬಸ್ ಆರ್ತಿಗೆ. ತೇಜಗೆ ಅತ್ತೆ ತೇಜಸ್ವಿನಿಗೆ. ಒಂದು ಆಯ್ನ ನಿಜ ಗೊತ್ತಾಪುಜಿ ಪಂಡಿಂದ. ಅದು ಗೊತ್ತಾ? ಆಯ್ನ ಕುಜಲ್ದೆ ಇದನ್ನ ಗೊತ್ತಾಪುನಮ್ಮ. ಇಮೇನೆ ಕುಜಲ್ದೆ ಸರಿ ಗೊತ್ತಾಪುನಿ. ಆ ಪಂಡೆ ಕುಜಲ್ದೆ ಇದೆ ಅಂದ್ರೆ ಐಕ ಬಂದ್ಬಿಡು ಎನ್ನೆಲ್ಲ ದೀದೆ ನೀ ಗೊತ್ತಾಪುಜಿ ಪಂಡೆ. ಇದು ಅಡ್ಡ ಲಕ್ ಬರ್ಪದಲ್ಲ ಇತ್ತ. ಆಲ್ಗೊಂದು ಸೈಡ್ ಉಂಟು. ಸೈಡ್ ಸೈಡ್ ಇಂದ ಬರ್ತದಲ್ಲ ಇಂದ. ಹಾಂ, ಇಂತ ಬರ್ಪ ಲಕ್ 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 ಈ ಅಡ್ಡ ಲಕ್. ಬಲ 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 ಲಕ್ಕ. ಇಜಿ ಜಾಯ ಅಂಚಿ ಸೈಡ್ ಬರ್ತದೆ. ಮಗ ನಿಕ್ ಬ್ರೇಕ್ ಬೋಡು, ಸೈಡ್ ವೀಲ್ ಮಾತ ಬೋಡು. ಅದೇ. ರೂಮ್ ಫೋರಾ. ಇತ್ತೇನು ದಾದ ಮಲ್ತದ ಪುನ್ ಕೋರಿನಿ. ಕರ್ವಾ ಉಂಟು. ಬಸ್ ಬರ್ ಕೇಂದಿಜಿ ಮೇ. ಕರ್ವಾ ಉಂಟು. ಈಗ ಅಲ್ಲ ಬ್ಯಾಟ್ಸ್ಮನ್ ಆತ. ದೆಪ್ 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 ದೆಪ್. ಈ ಸಲನೇ ಬರ್ತಾನೆ ನಾನು. ಈ ಸರ್ತಿ ಈ ತಮ್ಮನೇಲ್ದು. ಬ್ಯಾಗ್ ಬರ್ತಾನೆ. ಇದು ಕಲ್ಲುಟ್ಟಿನ ಮಂತ್ ಜಾತಿ. ಸೊ ಇದು ಕೋರಿ ಸೇಲ್ದಾಗೆ ಕಟ್ಟದ. ಫರ್ದರ್ ಡೀಟೇಲ್ಸ್ ಗೊತ್ತು ಜಿಂಕ್ ದಾದಾಂಡ್ ಪ್ರದಿಗೆ ಕಡ್ಪುಡ್ದ ಫೋಟೋ ಪ್ರದಿ ದಾದ ಬಂದು ನಮ್ಮ ಪ್ರದಿ ಒರಿ ಪ್ರದಿನ ಸ್ಟೋರಿಗೆ ಎಲ್ಲ ಇತ್ತೆ. ಕಟ್ಟಾರ್ದು ಮೂರ್ ಜನ ಮುಟ್ಟ ಕೋರಿ ನೆಡ್ಡ ಪ್ಯಾಕ್ ಮಾಡ್ಕೊಂಡಂತೆ ದಾಲ ಒಂತಿಜಿಗೆ ಮೂರ್ ಜನಗೆ ಕೇಳಿದ ಕಂಡಕ್ಟರ್ ಜನರಿಗೆ ಜಪ್ಪ. ಕೋರಿಲ್ಲ ರಡ್ಡು ಒಟ್ಟಿಗೆ. ನಾವು ಬುಲ್ತಿರ ದಾಂಡ್ಯಾ ಒಂಜೆಲ್ಲ ನಡುಟು ಹೊಲಾಂಡ ಬುಲ್ತಿದೆ ಧರ್ಮ ನಾಚಿ ಇಟ್ಟು ಬಂಡಿ. ಇಪ್ಪ ವೈಟ್ ಮಾಡೋ ಇದ್ದೀನಿ. K S R T C ಆಯನವರು ಎನ್ನ ಇಲ್ಲ ಸ್ವಲ್ಪನೇ ಬಟ್ ಗಟ್ಟ ಪೈಂಟ್ ಬರುತ್ತೆ ಅಂತ ಅಲ್ಪ ಕೋರಿ ಪಕ್ಕ ನತ್ತೆ ಅವು ಮೂರ್ ಜನಗೆ ಬುಲ್ತೀನಿ. ಅದು ನಮ್ಮ ರಿಸಲ್ಟ್ ಬೂಟಪ್ಪು ಪ್ಯಾಂಟ್ ಒಯ್ಪಚ್ಚಿ. ಸೊ ಮುಲ್ಪದ ವ್ಯೂಸ್ ಮಸ್ತ್ ಇಷ್ಟ ಆಂಡ್ ಅಂಚನೆ ಒಂಜಿ ಐಟಮ್ ಎಂಕ್ ತಿಕ್ಕಡು ದಾದ ಒಂದು ಗೊತ್ತಿತ್ತನ ಪಲ್ಲೆ. ಇಂದು ದಾದ ಒಂದು ಗೆಸ್ ಮಲ್ಪೊಲಿ ಪಂಡ ಯಾನ್ ಇಂದೆನ್ ಎಲ್ಲಿ ತೂದಿತ್ತೆ ಅರ್ಜಿಲಾಡ್ ಮಗ ಇಂದುವೆ ಇತ್ತ ಟೈಮ್ ಹಿಡ್ದು ಬೊಕ್ಕ ತೂಪಿನಿ. ಎದಕ್ಕೆ ಮತ್ತೆ ಗೊತ್ತುಂಡು ಕಮೆಂಟ್ ಪಾಡ್ಲೆ. ಕೋರಿ ಬತ್ತನಗಲು ಅರ್ಧ ಜನ ಧೈರ್ಯದ. ಕೋಣೆ ಪಜಿ ಕೋರಿ ಓ ಪಟ್ಟೆ. ಮೂಲದ. ನೊತ್ತಿ ಕುಡಿಂಜಿ ಓ. ನಮ್ಮ ಅಲ್ಪ ಪತ್ತಿಗೆ. ಅವು ಎದುರ್ದಾನ. ಪತ್ತಲೆ ಬಾಕಿಲ್ ಬಿಡು. ಅವು ಚಿಕ್ಕ ಹೋಯ್ತಾ. ಹಿಂದೆ ಸೋವ ಕೊಡ್ಲಿಕ್ಕೆ. ಇದೇನ ಅವು ದಿಕ್ಕು ಅವು. ಕನಗೆ ಮತ್ತಿಗೆ ಯಾವತ್ತು ನಾನೆ ಬಲ ನಾ ಕೊಡು ಹೋ. ಅಲ್ಲ ಬೆಳೆ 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 ಅಲ್ಲ ಅಡ್ಡ ಅದು ಅರ್ಥ ಪುಣ್ಯ ಕೋಳೆ ಬೋ. ಪಲ್ಲೆ ಪಲ್ಲೆ ಜಿಜು ಇರು ಪಣ್ಣ ಕೇಳೊಂದು. ಬೆಳೆ ಬೆಳೆ ಬೋ. ಪಲ್ಲೆ ಜಿಜು. ಹಾಂ. ಕೇನಂಡಿ ಈ ರೇ ಪಣ್ಣಕ್ಕೆ ಬೇಜಾರ ಕೊಡೋರು ಕೊಡೋರು ಪಲ್ಲೆ ಪಲ್ಲೆಗೆ ಒಂದೊಂದು ಪಲ್ಲೆ ಪಲ್ಲೆ ಸಾಪ. ಜಮ್ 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 ಜಮ್. ಒಂಚಾರು ಕೋರೇನು ಗೂಡುಗೆ ಪಾಡಂದೇರಿ. ಪತನ ಗೂಡು ಗೆಂಚ ಹೋಗ್ಕೊಂತ. ಗೂಡು ಗೂಡುಗೆ ಎಂಚ. ಸೊ ಕತ್ತಲೆ ಒಂದು ಬರ್ತದೆ ಆಜು ಗಂಟೆ ಕರೆಂಡ್ ಇತ್ತೆ ತೂಕ ಮಾಮಿನ ಕಜ್ಜಿಪ್ ಮಾತ ಒಂದೊಂದು ಲೈಟ್ ಪೋಯಿ. ಮಾಮಿನ ಕಜ್ಜಿಪು ಅಗೆಲ್ದಾನ ಎಕ್ಸ್ಟ್ರಾ ಕಜ್ಜಿಪು ಇತ್ತನಾ ಹೌದಾ? ಎಸ್ ಬೈ. ಕೆಲ ಬಲಸಿರ ಮಾತ ರೆಡಿ ಆವೊಂದುಂಡು ಅಂಚನೆ ಮುಲ್ಪ ದಾದಪುಂಡು ಇದು ಮಾತ full match high voltage match ಆವೊಂದುಂಡು. ಟ್ಯಾಪ್ ತಗೊಂಬತ್ತಿತ್ತೆ. ಸೊ ಟ್ಯಾಬಿಡ್ ಎಫೆಕ್ಟ್ ಪಿಂಕ್ ಇರ್ತಿ ಸ್ಕೋರ್ ತಗೊಂಡುಲ್ಲ ಅಲ್ಲಿ ವಿಕೆಟ್ ಪೋಪುಂಡು ತೂಕ ಅಲ್ಲ ಪೋಂಡ. ಅಯ್ಯೋ ದೇವರೇ ಶಕ್ ತೂಕ ದಾದಾಪುಂಡು ಇಂಡಿಯಾ ವಿನ್ ಆವಡೆ ಆಪುಂಡು ಇಡವಲ್ಲ ಒಂದು ಇಂದಿತ್ತ. ಪ್ರೇಮ್ ಪೋಮೆ ಪ್ರೇಮ್. ಒಂಜಿ ಜೋಕ್ಲು ಒಂಜಿ ಜೋಕ್ಲು ಬರಂದಿಲ್ಲ. ಬಲ್ಲೆ ದಿಲ್ಲೆ. ಬಲ ಬಲ. I want to taste something. Prem ದಿಕ್ಕನ ಕ್ಲಿಯರ್ ಅಂಜಿಟ್ಟು ತಿಂದ್ರೆ ಖಾಲಿಯಾ ಪ್ರೇಮು. ಅಪ್ಪ ಇದು ಮಲ್ಲ ಲಾಸ್ಟ್ ಫೈನಲ್ పోయింది ఇంకోటి. ಜೋಕುಲು ಕೊಡ್ತೀನಿ ಮಾ ತಿಂದೆ ಮಾರೆ. ಟೈಸನ್ ಕಜಿಪು ಬೈದನು ಆಮೇಲೆ ಅವು ಅಗೆಲ್ದ ಮ್ಯಾಚ್ ಅಂತೂ ಪೋಪಿನೈಟ್ ಉಂಡು ಮ್ಯಾಚ್. ಇನ್ನಿತ್ತ ಬ್ಲಾಗ್ ಮಾತ ತುಯ್ಯರ್ ಹೆಂಗ್ ಮಾತ್ರ ಇನ್ನೊಂಜಿ ಬೇಜಾರಾದ ಇಂಡೆ ಸೋತು ಇಂಡೆ ಸೋತುನದೆ. ಇಂಡೆ ಸೋತೊಂದುಂಡು. ನಾಲಿಗೆ ಬೈದನ್ 99.9% ಸೋತುನು ಮಲ್ಲೆ ಮಲ್ಲೆ ನೆಕ್ಸ್ಟ್ ಇಯರ್ ವಿನಾಡು ಇಂಡೆ. ಪುಟ್ಟನದಾನ ಹಾಯ್ ಪನ್ ಬೇರೆ ಮ್ಯಾಚ್ ತಕ್ಕೇನೊಚ್ಚಿ ಮಾರೆ ಹಾನಿಜ್ಜಿ ಮಾಮಿಗೆ ಬೇಜಾರನ್ನು ಮಾತ್ರ. ಬೇಜಾರಾದ ಬೇಜಾರಾದ ನಾದ ಬಟ್ ಸಪೋರ್ಟ್ ಏಪಂಗ್ ಇಂಡಿಯಾ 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 ಕಮ್ಮಗೆ. ಯಾನ ಕ್ರಿಕೆಟ್ ಅಲ್ಲ ಈಗ ಬುಲಿ ಮುಂದೆ ಈಗ. ಅವು ಆಕ್ಚುಲಿ ಬರತೀನಿ ಏಪಲ ಮ್ಯಾಚ್ ಒನ್ ಇಂಟು ಅಂಚ ಸೋತೀನಿ. ಅಂದ್ ಮಾರೆ ಲೈಫ್ ಕ್ರಿಕೆಟ್ ತುಪ್ಪ ದಾದನ ಮುರಣಿ ಹಿಡ್ದು ಒಂಜಿ ಇಂಟ್ರೆಸ್ಟೆಡ್ ತೂವೊಂದಿತ್ತ ಸೈತೇ ಪೋಯರು. ಅಂಚ ಅಂಚಿಂಚಿಂದ ಲಾಸ್ಟ್ ಏಪಲದ ರೈಲ್ ಬ್ಲಾಗ್ ನೀಡೆಗೆ ಏನ್ ಮಂತಂದುಲ್ಲ ಭರತ್ ಅಂಚ ಸೈಡ್ ಉಂಟು ಭರತ್. ಸೊ ಯಾನ ಕ್ರಿಕೆಟ್ ತಗೊಂಡಿನ ಕ್ರಿಕೆಟ್ ತೂಯೆ ಅಂಚ ಅದು ಮ್ಯಾಚ್ ಪೋಂಡು ದೇವರಿಗೆ ದಿಂಡು ಮ್ಯಾಚ್ನ. ಸೊ ಇನ್ನಿತ ವೀಡಿಯೋಲ ಇಡಕ್ಕೆ ಏನ್ ಮಲ್ತೊಂದರೆ ನಾನು ಮುಲ್ಪಾಡ್ದು ರಾಯ್ದು ಕುಡ್ಲಾಗ್ ಹೋಡು ಎಲ್ಲ ಆಫೀಸ್ ಉಂಡು ಸ್ಕೂಲ್ ಉಂಡು. ಸೊ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಸೊ ನೆಕ್ಸ್ಟ್ ವಿಡಿಯೋ ಗಾಡಿ ಮುಟ. Take care. Bye bye.